Friends, Padumane cooking ಸ್ವಾಗತ. ಇತ್ತೆ ತಾರಾಯ್ದ ಪೇರ್ದ ಪುಂಡಿ ಮನ್ಪೊಡೊಂದು ರೆಡಿ ಮಂತೊಂದುಲ್ಲೆ. ಒಂದು ಸೇರು ಅರಿದೆತ್ತ ನೋಡು, ಅವು ಬಳ್ಳಂತರಿಲ ಆಪುಂಡು, ಉರ್ಪೆರಲ್ಲಿ ಉರ್ಪೆಲ್ಲ ಅರಿಲ ಆಪುಂಡು. ಯಾನಿತ್ತೆ ಬಳ್ಳಂತರಿದೆತ್ತೊಂದುಲ್ಲೆ. ನೆಕ್ ನಾನು ಒಂತೆ ನೀರು ಪಾಡ್ದು ನಮ್ಮ ಲುಂಬೋನ್ಗ ಮೂಜಿ ಸಾರಿ ಲುಂಬೋ ನೋಡು. ತಾಯ್ಬಂಡ ಇಟ್ಟು ಜಿಡ್ಡದ ಅಂಶ ಪೂರ ಇಪ್ಪುಂಡತೆ, ಈಜಿಂಡ ಕಾಲು ಇಂಚ ಕಡೆಂಡ ಒಂಥರ ಅಂಟ ಅಂಟು ಬರ್ಪುಂಡು. ಅದಕ್ಕೋಸ್ಕರ ಮೂಜಿ ಸಾರಿ ಲುಂಬುಂಡ ಒಂಚೂರು ನೀಟಾದ ಬರ್ಪುಂಡು. ಇತ್ತೆ ಮೂಜಿ ಸಾರಿ ಲುಂಬುದಾಂಡ್, ಮೂಜಿ ಸಾರಿ ಲುಂಬುದಾಂಡ್ ಇತ್ತೆ ನಮ್ಮ ದಾಯ್ತ ಅನ್ಪಡಂಡ ಆ ನೀರು ತೆತ್ತದು ಬೇತೆ ನೀರು ಪಾಡ್ದು ನಮ್ಮ ಒಂಜಿ 9 ಗಂಟೆ ಮುಟ್ಟ ನೆನೆ ದೀಯೋಡು. 9 ಗಂಟೆ ನೆನೆ ಇದನ್ನೆಲ್ಲ ಇತ್ತೆ ಬೊದಲ್ದಾಂಡು ತುಲೆ. ನಾನು ನಮ್ಮ ಮಿಕ್ಸಿಗೆ ಪಾಡೋಡು. ಮಿಕ್ಸಿಗೆ ಪೂರ ಪಾಡ್ದು ನಾನು ಅದಕ್ಕೆ ಒಂಚೂರು ಉಪ್ಪು ಪಾಡ್ದು ಗ್ರೈಂಡ್ ಮನ್ಪೊಡು. ಚೂರು ಉಪ್ಪು ಪಾಡ್ಲೆ ತುಲೆ ಇತ್ತೆ ಬಂದ ತುಲೆ ಕಡೆ ದಾಂಡು. ನಾನು ಒಂಚೂರು ಅವು ದಾದ ಪಂಡ ದಪ್ಪ ಕಡೆವು, ದಪ್ಪ ಕಡೆಂಡ ನಮಕ್ ಐನತ್ತೆ ಬಂದು ಹಿಟ್ಟು ಒಂಥರ ಮನ್ಪರೆ ಮಿಕ್ಸ್ ಮನ್ಪರೆ ಕರೆಕ್ಟ್ ಆಪುಂಡು, ಉಂಡೆ ಬರಡತ್ತೆ ಕರೆಕ್ಟ್ ಉಂಡೆ ಬರ್ಪುಂಡು. ಈ ತೆಳು ಮಂತನ ರಪ್ಪ ಬಂದನೆ ಬರ್ಪುಜಿ ಅಂಚ. ಅದಕ್ಕೋಸ್ಕರ ಇತ್ತೆ ಬನಲದಿಯದು ಒಂಚೂರು ಎಣ್ಣೆ ಪಾಡೋಣ, ಒಂದು 3 ಸ್ಪೂನ್ ಎಣ್ಣೆ ಪಾಡೋಡು. ಮೂಜಿ ಸ್ಪೂನ್ ಎಣ್ಣೆ ಪಾಡ್ದಾಕ ಇತ್ತೆ ಐಕ್ ಬಂದನ್ ಪಾಡೋನ್ಗ ಬಂದ ಅಡಿ ಪತ್ತರ ಬಲ್ಯತೆ. ಅದಕ್ಕೋಸ್ಕರ ಗ್ಯಾಸನ್ನು ಸ್ಲೋ ಮೀಡಿಯಮ್ ದಿಯೋಡು. ನಾನು ಇತ್ತೆ ಕೈಲಿ ಪಾಡ್ದು ತಿರ್ಗೋಡು ನಮ್ಮ ಅಲ್ಲೇ ತುಲೆ ಚೂರು ಚೂರು ಬಂದ ಮಾಜ ಒಂದು ಬತ್ತಂತಲೆ ಇಂಚೆನೆ ಮಾಜ ಒಂದು ಬರೋಡು ಬಂದನ ಇಂಚ ಮಾಜ ಒಂದು ಆಯ್ತಾ ನೀರು ಪೂರ ಆವಿ ಅವಡು. ಇಜಿಂಡ ನೀರು ನೀರು ನಮ್ಮ ಉಂಡೆ ಮನ್ಪನಾಗ ನಮ್ಮನ್ನ ಕೈಗೆ ಪತ್ತುನು, ನಮಗೆ ಕೈಗೆ ಪತ್ತರ ಬಲ್ಲಿ ಇಟ್ಟು. ಅದಕ್ಕೋಸ್ಕರ ನಮ್ಮ ಬಂದಾಯ್ತು ತುಲೆ ಈತ ಬಂದ ಮಾಜಿ ನನ್ನೆಲ್ಲ ಒಂದು ಚೂರು ಬಂದ ಮಾಜು ಒಂಥರ ಗಟ್ಟಿ ಗಟ್ಟಿ ನಮ್ಮನ್ನ ಇಂಚ ಮುಟ್ಟುನಾಗ ಒಂಥರ ಅಂಟಂಟಾರ ಬಲ್ಲಿ ಕೈಗೆ ಪತ್ತರ ಬಲ್ಲಿ ನಮ್ಮನ್ನ ಇಂಚ ಉಂಡೆ ಮಲ್ಪುನಾಗ. ಅದಕ್ಕೋಸ್ಕರ ನಾ ಒಂಚೂರು ಎಣ್ಣೆ ಜಾಸ್ತಿ ಪಾಡಲ್ಲ ಎಡ್ಡೇನೆ ತಲೆ ತೊಂದರೆ ಅಜ್ಜಿ. ಇತ್ತೆ ಜಾಕ ನಮ್ಮ ಗ್ಯಾಸ್ ಇರ್ದು ಜಾದ ಒಂಜಿ 5 ನಿಮಿಷ ಬೆಚ್ಚಾರ ಪರದಿಕ್ಕ. ನಾನು ಬಟ್ಟಲೊಂದು ಒನ್ಗ ಉಂಡೆ ಮನ್ಪರೆಲ್ಲ ಈತೆ ಅದಾ ಈತೆ ಹಿಟ್ಟು ತೆತ್ತೊಂದು ನಮ್ಮ ಕೈಕ್ ಇಂಚ ತಿರ್ಗೋಡು ಉಂಡೆ ಮನ್ಪರೆ ತುಲೆ ನಮ್ಮನ ಕೈಕ್ ಪತ್ತುಜಿ ತುಲೆ ಈತ್ ಮಲ್ಲ ಉಂಡೆ ಮಲ್ತದು ದಿಯೋಡು. ಎಲ್ಲಿಯ ಮನ್ಪೊಡು ಉಂಡೆ ಮಲ್ಲ ಮಲ್ತನ ನಮ್ಮ ಇತ್ತೆ ತಾರಾಯ್ದ ಪೇರ್ದ ನೀರು ಪಾಡ್ನಾಗ ಅವು ಉಬ್ಬುಂಡು ನಮ್ಮ ಎಲ್ಲಿಯ ಮಂತನ ತೆಡ್ಡ ಇತೇ ಅದಕ್ಕೆ ಉಂಡೆ ಮಲ್ಪೊಡು. ನಮ್ಮನ್ನ ಅಂಗೈಗೆ ಪತ್ತುಜಿ ತುಲೆ ಈಜಿನ ನಮ್ಮ ಹಿಟ್ಟು ನೀರು ನೀರಿತ್ತನ ನಮ್ಮನ್ನ ಕೈ ಕಂಟು ಹಿಟ್ಟು. ಅದಕ್ಕೋಸ್ಕರ ನಮ್ಮ ಹಿಟ್ಟನ್ನು ಗಟ್ಟಿ ಅದು ಮಲ್ಪೊಡು. ಅಂಚೆನೆ ನಾವು ನಮ್ಮನ್ನ ಚಾನಲ್ಗೆ ಇಂಚೆನೆ ಸಪೋರ್ಟ್ ಮಾಡ್ತದೆ, ಲೈಕ್ ಮಾಡ್ತದೆ, ಶೇರ್ ಮಾಡ್ತದೆ, ಬೊಕ್ಕ ಕಮೆಂಟ್ ಮನ್ಪುಲೆ. ಇಂಚೆನೆ ನಮ್ಮ ಉಂಡೆ ಮಂತ ಪೋಡು ಒಂಜಿ ಈತ ಉಂಡೆ ನನ್ನದಾದ ಅನ್ಪೊಡು ಪಂಡ ನಮ್ಮ ಈ ಉಂಡೆ ಮಲ್ತೀನಿ ಅಂದ್ರೆ ಸಪ್ರೇಟ್ ದೀಯೋಡು, ಇಂಚ ಸಪ್ರೇಟ್ ದೀದು ಬಿಡೋಡು. ನನ್ನದಾದ ಮನ್ಪೊಡು ಪಂಡ ತಾರ ಇಲ್ಲ ಬೆಲ್ಲ ದೆತ್ತು ನೋಡು ನಮ್ಮ ತಾಯಿ ಪಂಡ ತಾರಾಯ್ದ ಪೇರ್ ಅವಡತೆ. ಅದಕ್ಕೋಸ್ಕರ ಇಂದೊಂದು ಗೋಂಟು ತಾರಾಯಿ ಅಂಡಲ ಆಪುಂಡು, ಇಜಿಂಡ ನಮ್ಮ ನೀರಿತ್ತಿನ ತಾರೆ ದರ್ತದ ಮಲ್ತುಂಡಲ ಆಪುಂಡು ಇಂಚ ನಮ್ಮ ಕಟ್ ಮಲ್ಪೊಡ್ತುಲೆ ಇಂಚ ಗೊಂಟು ತಾರೆ ಐನಾಂಡ ಪೆರಾಯರ ಆಪುಜತೆ ಐಕೋಸ್ಕರ ಇಂಚ ಕಟ್ ಮಲ್ತೊಂದುಲ್ಲ ನಮ್ಮ ಏತ್ ತಾರೆ ಪಾಡ್ಂಡ ಆತೆ ಎಡ್ಡೆ ರುಚಿ ಜಾಸ್ತಿ ಬರ್ಪುಂಡು ಇಂಚ ಕಟ್ ಮಲ್ತುದು ಪಾಡೋಡು ನಮಕ್ ನಿಕ್ಲೆಗ್ ಒವ್ವು ಸುಲಭ ಆಪುನ ತಾರೆ ಪೆರೆದ್ ಪಾಡ್ನಂಡ ಪೆರೆದ್ ಪಾಡೋಡು ಕಟ್ ಮಂತ್ ಪಾಡ್ನಂಡ ಕಟ್ ಮಂತ್ ಪಾಡೋಲಿ ಅಂಚನೆ ಇತ್ತೆ ನಮ್ಮ ಬೆಲ್ಲನ್ಲ ಅಂಚನೆ ಕಟ್ ಮಂತುದ ಪಾಡ್ಗ ದಾಯ ಪಂಡ ಮಿಕ್ಸಿಗ್ ಪಾಡ್ದನಗ ದಾಯ್ತಾಪುಂಡು ಪಂಡ ಅವು ನಮ್ಮ ರಪ್ ಉಂದು ಕಟ್ಟ ಮಿಕ್ಸಿಡ್ ತಿಕ್ಕೊಂಡು ನಮ್ಮ ಗ್ರೈಂಡರ್ ಅಪ್ಪ ಸಣ್ಣ ಆಪುಜಿ ಐಕೋಸ್ಕರ ಇಂಚ ಕಟ್ ಮಂತ್ ಪಾಡ್ಂಡ ಬೇಗ ಸಣ್ಣ ಆಪುಂಡು ನಮ್ಮ ನೀರು ಪಾಡುವತ್ತೆ ನೀರು ಪಾಡ್ದನಗ ವಿಜಿನ ಮಿಕ್ಸಿದ ಸೌಂಡ್ ಬರ್ಪುಂಡು ಐಕೋಸ್ಕರ ನಮಕ್ ಬೊಕ ಅರಿಪೆಡ್ ಐನ ಅರಿಪುನಗ ಒಂಚೂರು ಕಷ್ಟ ಇತ್ತೆ ಗ್ರೈಂಡ್ ಮಿಕ್ಸಿಗ್ ಪಾಡೊಂದುಲ್ಲ ಗ್ರೈಂಡ್ ಮನ್ಪೆರೆ ಪೂರ ಪಾಡ್ದಿತ್ತೆ ನಮ್ಮ ಗ್ರ್ಯಾಂಡ್ ಮುಲ್ಕ ದಾದ ಪಂಡ ನಮ್ಮ ದುಂಬು ಫಸ್ಟಿಗೆ ಒಂಜಿ ಬಂದ ಕಡೆದಿಪ್ಪತಿ ಆ ನೀರುನೇ ನೆಕ್ಕ್ ನಮ್ಮ ಕಡೆಯರ ಪಾಡೋಡು ದಾಯ ಪಂಡ ಐಟ್ ವೇಸ್ಟ್ ಮನ್ಪುನಂಚಿನ ದಾಲ ಇಜ್ಜಿ ಐಕೋಸ್ಕರ ವೇಸ್ಟ್ ಆಪುನ ಪಂಡ ಒಂಜಿ ಪಂಡ ನಮ್ಮ ಇತ್ತೆ ತಾರೆದ ಪೇರ್ ದಿಪ್ಪತಿ ಐತ ತಾರೆದ ಪೂ ಒಂಜಿ ಮಾತ್ರ ವೇಸ್ಟ್ ಆಪುಂಡು ಅವು ಬೇ ಬೊಕ್ಕ ದಾದನಲ್ ಮಲ್ಪೊಲಿ ಐಟ್ ಆಂಡ ನೆಟ್ಟ್ ತೂಲೆ ಇತ್ತೆ ಅರಿಪೆಡ್ ನಮ್ಮ ಸರಿ ನೀರು ದೆಪ್ಪುಗ ಅರಿಪೆ ಇತ್ತಂಡ ಅರಿಪೆಲ ಆಪುಂಡು ಇಜ್ಜಿಂಡ ಕುಂಟು ಇತ್ತಂಡ ಕುಂಟುಡ್ಲ ಪುಂಟುಂಡಲ ಆಪುಂಡು ಇಂಚ ಸಮ ಪುಂಟುಡು ನಮ ಐತ ನೀರು ಪೂರ ಜಪ್ಪೊಡು ನೀರು ತಾರೆದ ಪೇರ್ದ ನೀರು ತಿಕ್ಕಿನಾತ್ ನಮಕ್ ಟೇಸ್ಟ್ ಜಾಸ್ತಿ ದಾಯ ಪಂಡ ನೀರು ಜಾಸ್ತಿ ಇತ್ತಂಡನೆ ಎಡ್ಡೆ ದಾಯ ಪಂಡ ನಮ್ಮ ಇತ್ತೆ ಪುಂಡಿ ಪುಂಡಿ ಪಾಡುವತ್ತೆ ಅವು ಪಾಡ್ನಾಗ ದಾದ ಆಪುಂಡು ಪಂಡ ಒಂಚೂರು ಉಬ್ಬುಂಡತ್ತೆ ಅಪಗ ನೀರು ಜಾಸ್ತಿ ಇತ್ತಂಡ ಎಡ್ಡೆ ಅವು ಬೊಕ್ಕ ಮಂದ ಆಪುಂಡು ಮತ್ತು ಗ್ಯಾಸ್ ಪೊತ್ತಾಗ ಗ್ಯಾಸ್ ಪೊತ್ತದ ತಾರೆದ ಪೇರನ್ನು ನೆಕ್ ದೀಕ ನೆಕ್ ದಾದ ಪಂಡ ಕೈಲ್ ಪಾಡೊಂದು ಇಪ್ಪೊಡು ಇಂಚನೆ ಕೈಲ್ ಪಾಡೊಂದು ಇಪ್ಪೊಡು ಇಜ್ಜಿಂಡ ಅಡಿ ಪತ್ತಿಲೆಕ್ಕ ಆಪುಂಡು ಅವು ಬೆಲ್ಲ ಪಾಡ್ದತ್ತೆ ಬೆಲ್ಲ ಪಾಡ್ನೆಡ್ದಾರ ಒಂಚೂರು ಅಡಿ ಪತ್ತುನಿ ಐಕೋಸ್ಕರ ನಮ್ಮ ಇಂಚ ಕೈಲ್ ಪಾಡೊಂದು ಇಪ್ಪೊಡು ಒಂಚೂರು ಪೊತ್ತಲ ಇತ್ತೆ ಬಂದ ಒಂಚೂರು ಇಟ್ಟು ತಾರೆದ ಪೇರು ಅದ ದಪ್ಪ ಒಂದು ಬತ್ತನು ಕೊದ್ದಿ ಒಂದು ಬತ್ತಂತಲ್ಲ ಇತ್ತೆ ನಮ್ಮ ಉಂಡೆನ್ ಪಾಡ್ಗ ಉಂಡೆ ತುಲೆ ರವೆ ಉಂಡೆದೆಲ್ಲ ಕಾತುಂಡು ಇತ್ತೆ ಅಂಚ ಇತೇ ಮಲ್ಲ ಉಂಡೆ ಮಲ್ತುಂಡ ತುಲೆ ನಮ್ಮ ಇತ್ತೆ ತಾರೆದ ಪೇರು ಏತ್ ಪಾಡ್ದ ಉಂಡೆ ಪಾಡ್ದನಗ ಬೊಕ್ಕಲ ಜಾಸ್ತಿ ಆಪುಂಡು ಐಕೋಸ್ಕರ ಉಂಡೆನೆ ತೋಜರ ಬಲ್ಲೆರ್ ಒಂಚೂರು ಐತ ತಾರೆದ ಪೇರ್ಲ ಜಾಸ್ತಿ ಇತ್ತಂಡ ಎಡ್ಡೆ ಒಂಚೂರು ನಮ್ಮ ಕೈಲಿ ಪಾಡ್ದು ಒಂಚೂರು ತಿರ್ಗವಡು ಇಜ್ಜಿಂಡ ಅವು ಬೇಯ್ಪುಜತ್ತೆ ಸರಿ ಉಂಡೆ ಬೇಯಡತ್ತೆ ಇಜ್ಜಿಂಡ ನಮ್ಮ ತೊಂದ್ರೊಡು ದೀದ್ ಬೇಯ್ಪವನೆಡ್ಲ ನೆಟ್ಟು ಒಟ್ಟಿಗೆ ಬೇಯ್ಪಂಡ ಒಂಚೂರು ಐತ ತಾರೆದ ಪೇರ್ಲ ಬೆಲ್ಲಲ ರುಚಿ ಒಯ್ತೊಂಡು ಉಂಡೆ ಐಕೋಸ್ಕರ ಒಟ್ಟಿಗೆ ಬೇಂಡ ಟೇಸ್ಟ್ ಜಾಸ್ತಿ ಮತ್ತು ನಮ್ಮ ಮುಚ್ಚನ್ಗ ಒಂಜಿ 5 ನಿಮಿಷ ಕೊದ್ದಿಯಡು ಕೊದ್ದಿದ ಅಂಡುತ್ತಲೆ ಐದು ಕೊದ್ದಿ ಒಂದು ಉಂಡುತ್ತಲೆ ಅದೇ ಉಂಡೆಲ್ಲ ಬೇಯೊಂದು ಬತ್ತೇನೆ ನಮ್ಮ ನಾನು ಅದಾದ ಮನ್ಪೊಡು ಪಂಡ ಅದಕ್ಕೆ ಮುಚ್ಚಲ್ದೆ ಇದು ಮುಚ್ಚಿದ ಗ್ಯಾಸ್ ಆಫ್ ಮಾಡ್ತದೆ ಇಕ್ಕ ನಾನು ಒಂಜಿ ಸಪ್ರೇಟ್ ಪಾತ್ರೆ ತೊಂದು ಐಕ್ ಗ್ಯಾಸ್ ಪೊತ್ತವನ್ಗ ಗ್ಯಾಸ್ ಪೊತ್ತ ಒಂಚೂರು ಎಣ್ಣೆ ಪಾಡೋನ್ಗ ಎಣ್ಣೆ ಪಾಡ್ದು ಐಕಂತ ಸಾಸಿವೆ ಪಾಡೋಂಗ ದಾಸಿಮಿ ಸಾಸಿವೆ ಕನ್ನಡ ಪನ್ಪುನು ಅಂಚ ಸಾಸಿವೆ ಪಂಡೆ ಒಂಚೂರು ಬೇವು ಸೊಪ್ಪು ಪಾಡ್ಗ ಕನ್ನಡ ಕರಿಬೇವು ಸೊಪ್ಪು ಪನ್ಪೇರು ಇತ್ತೊಂದು ಫ್ರೈ ಒಂದು ದಾಸಿಮಿ ಪೂರ ಪುಡ ಇಜಿನ ದಾಸಿಮಿ ಪುಡ ಇಜಿನ ಸ್ಮೆಲ್ ಬರ್ಪುಜಿ ಇತ್ತನಕ್ಕೆ ಒಗ್ಗರಣೆ ಪಾಡ್ಗ ಒಗ್ಗರಣೆ ಪಾಡ್ಡ ಒಂಥರ ಸ್ಮೆಲ್ ಎಡ್ಡೆ ಬರ್ಪುಂಡು ತಿನ್ನಾಗ ಪೂರ ಅಂಚ ಬೇರು ಸೊಪ್ಪುಲ ದಾಸಿಮಿದ ಒಗ್ಗರಣೆ ಪಾಡ್ಡ ಟೇಸ್ಟ್ ಬರ್ಪುಂಡು ನನ್ನನೇನದಾಯ್ತು ಅನ್ಕೊಂಡು ಪಂಡ ಒಗ್ಗರಣೆ ಪಾಡ್ನೇನು ಫುಲ್ ಮಿಕ್ಸ್ ಮಲ್ತಾನು ಮಿಕ್ಸ್ ಮಾಡ್ತಂಗ ಇಂಚ ಮಿಕ್ಸ್ ಮಾಡ್ತೊಂಡ ಒಂಥರ ಪರಿಮಳ ಶೋಕ್ ಬರ್ಪುಂಡು ನನ್ನ ನಮ್ಮ ಪ್ಲೇಟು ಪಾಡೋಣ ಪ್ಲೇಟು ಪಾಡೊಂದು ಟೇಸ್ಟ್ ತೂಕ ತುಲೆ ಪುಂಡಿ ಇಂಚ ಬೈದನ್ ತುಲೆ ಸಖತ್ತಾದ ಬೈದು ಒಂಜಿ ಬೇರು ಸೊಪ್ಪು ದೀದ್ ಡೆಕೋರೇಷನ್ ಮಾಡ್ತಾರೆ ಅಂಚನೆ ಎಂಕ್ಲ ಚಾನಲ್ಗೆ ಇಂಚನೆ ಸಪೋರ್ಟ್ ಮಂತೊಂದು ಲೈಕ್ ಮಂತೊಂದು ಶೇರ್ ಮಂತೊಂದು ಮತ್ತು ಎಲ್ಲ ತೂದು ನಿಕ್ ಸಪೋರ್ಟ್ ಮಲ್ಪಲೆ ಅಂಚನೆ. Okay bye.